Hi friends, good morning, welcome back to my channel. ಎಂಕ್ಲೆ current ಇಜ್ಜಿ ಕೊಡ ರಾತ್ರಿ ಪೋತಿನ ಇತ್ತೆ ಬೈದುಂಡು ಕಾಂಡ ಮುಟ್ಟ ಇಜ್ಜಾಂಡ ಅಂಚ ಎಂಕ್ಲೆ ಚಾಕ್ ರಸ್ಕ್ ಬೆಚ್ಚ ಬೆಚ್ಚ ಚಾಲ ರಸ್ಕ್ಲ. ಕಾಂಡೆ ಕಾಂಡೆ ಈ ವೆದರ್ ಇದಕ್ಲ ಒಂದು ಚಾ ಪರ್ಪಿನ ಒಂದು ಖುಷಿಯೇ ಬೇತೆ. ಎಂಕಿಂಚಾನೆ ಪಿದೈ ನೇಚರ್ ದೊಟ್ಟಿಗೆ ಒಂದು ಚಾ ತಿಂಡಿ ಮನಸ್ಸು ಪೂರ. ವರ್ಷನ ಲಕ್ಕೋಡು ಅಮ್ಮನ ಚಾ ಒಂದೊಂದು ಯಾನ್ ಚಾ ಪರ್ಪುಜಿ. ಬನ್ನುಂಡು ತಿನ್ನು. ಇಜ್ಜಿ. ಒಂಜಿ ವರ್ಷ ವರ್ಷಗು ನುಪ್ಪುದೊಟ್ಟಿಗೆ ಒಂಚೂರು ಉಪ್ಪಾಡು ಪಾಡಿ ಮುರಣಿ ಮಂತ ದಿನ ದಾಯೆ ಬಟಾಟೆ ಉಪ್ಪು ಕರಿ ಬಟೋಟೆ ಕೋಡೆತ್ ಮುರಣಿ ಅಂತೆ ದಾದನ ಗೊತ್ತುಜಿ ಒಂಚೂರು ನೀರು ಕಂಡೆದ ಲಕ ಮೂರ್ ಕಟ್ ಮಂತದ ಆತನ ಬೊಕ್ಕ ದಾದ ಅನ್ಪುಂಡು ಟಿಫಿನ್ಗೆ ಒಂಜಿ ಕಜಿ ಪಾವಡೆ ಬೊಕ್ಕ ಒಂಚೂರು ಉಪ್ಪಾಡು ಪಾಡಿಯೆ ಅಂಚನೆ ಆ್ಯಪಲ್ ಕೊರಿ ಆ್ಯಪಲ್ ಬೊಡ್ಚಿಗೆ ಲಡಾಯಿ ಆಂಡ್ ಆ್ಯಪಲ್ದ ವಿಷಯಗ್ ಜೋಕ್ಲೆಗ್ ಅಂಚನೆ ಓಲ ಹೆಲ್ದಿ ಫುಡ್ ಕೊರ್ನ ಬೋಡಾರ್ನೆ ಬೊಡ್ಚಿ ಅಕ್ಲೆಗ್. ಬಾಯ್ ವರ್ಷು. ಲಿಶು ಬಾಯ್. ದಾದಾ ಅಂದ ಸ್ಕೂಲ್ ಪಗಾರ್ದಲ್ಲ ಮಿತ್ತು ದೀತ್ ಬಸ್ ಪೋತು. ಬ್ಯಾಗ್ ಎಕ್ಸ್ಚೇಂಜ್, ವರ್ಷದ ಬ್ಯಾಗ್ ನೆಕ್ಷಿತ ಬಾಡು, ದಿಶಿನ ಬ್ಯಾಗ್ ಯಾನ್ ಪಾಡು. ಮೀನ್ದರೆ ಫೋನ್ ಮಂತ್ ಮೀನ್ದಿಯರೆ ಪನ್ನಿ ಮರುವಾಯಿಗೆ ಮರುವಾಯಿ ಒಂದು ಅರ್ ಬತ್ತೇರು ಅಪ್ಪ ಆ ಚಾಪರಿಯರು ಬೋಪುನಾರ್ ಇಲ್ಲಡೆ ಜಿಂಜ ದೀದಿತ್ತೇರ ಮರುವಾಯಿ ಉಂತಾರ. ಇನ್ನು ಎಂಕ್ಲೆ ಕಜಿಪುಗು ಮರುವಾಯಿ ಬಡಾಪುನೊಂದು ದೋಸೆ ಮಂತೆ ಬಟೋಟೆದ ಕಜಿಪುಗು. ಬಟೋಟೆದ ಕಜಿಪುಡು ಉನಿಯರ ಮನಸ್ಸಾಯ್ಜಿ, ಅಂಚ ಗೋಧಿ ಹಿಟ್ಟದ ದೋಸೆ ಮಂತಿನಿ. ಚೂರು ಬಳಂತರ್ ಇತ್ತನ್ ಕಡೆತಿನ, ಐಕ್ ಮಿಕ್ಸ್ ಮಂತ ನಾಲ್ ದೋಸೆ ಆಂಡ್. ಅಂಚನೆ ಮರುವಾಯ್ದ ಗಸಿ ಗಸಿ ತಲಕ ಸುಕ್ಕ ಮಂತಿನಿ. ಡ್ರೈ ಸುಕ್ಕ ಮಂತಜಿ, ಅಂಚ ಮಂತಿನಿ ಈ ಸರ್ತಿ ಗಸಿ ಗಸಿ ಸುಕ್ಕದಲಕ. ಒಂದಿತ್ತು ಒಂತೆ ಪರ್ತನೆ ಮಸ್ತ್ ಡ್ರೈ ಆಪುಂಡು ಅಡೆಗೆ. ಅಂಚನೆ ಒಂಜಿ ಪುಂಡಿದಾತ ಮರುವಾಯಿನ್ ಬೇಯ್ಪಾದ್ ದಿಯ ಸಿಕೆ ಬರ್ಪಾದ್. ಒಂದು ದಾಯಿ ಗೊತ್ತುಂಡೆ, ಬಯ್ಯಡ್ ವರ್ಷಗು ಚಾಕದ ದಾಂಡ ಲಾವಡತೆ ಐಕ್ ಆಯ್ಗ್ ಮರುವಾಯಿ ಪುಂಡಿ ಮನ್ಪುಗ ಅಂದ ಆಯ್ಗಂದತ್ತೆ ಎಂಕ್ಲೆಗ್ ಲಾಪ ಬಯ್ಯಡ್ ಒಂಜಿ ಚೂರು ಟೇಸ್ಟ್ ತುಕ್ಕ. ಬಡಾಪುಂದು ದೋಸೆ ಮನ್ಪರೆ ಪಿದಾಡ್ನಿ. ದೋಸೆ ಮಂತೊಂತಿಲಕ್ಕನೆ ಕಜಿಪುಲ ಒಂಜಿ ಮಂತು ಬುಡ್ಕ ಅಂದಾಂಡ್. ಅಂಚ ಕಜಿಪ ಕಜಿಪುಲ ಆಂಡ್ ಒಂಜಿ ರಪ್ಪ. ನನೈತೆ ಒಂಜಿ ಸಿಕೆ ಬರ್ಪದಿಯೆ ಅವೆನ್ ಬೊಕ್ಕ ಮನ್ಪುನು. ಮರುವೈ ಪುಂಡಿ ಚೂರು ಅರಿ ಪಾಡ್ಲಿ ಬಯ್ಯಕ್ ತಕ್ಕ ಇಲ್ಲೇ ಪುಂಡಿ ಮಂತ್ ಪಾಡ್ಗ ಪಂದ್ ಮಾಮಿಡ ಪಂಡೆ. ಒಂಜಿ ಪುಂಡಿ ಇರೆಕನಲೆಂದು ಮಸಾಲೆ ತಪ್ಪುದ ತಿರ್ತ್ ಯಕ್ಷತನವಲು ಉಂಡು ಇರೆ ದೊಂಪ ಶೋಕ್ ಪೋತುನ್ಗೆ. ಅಂಚ ಐತ್ ಐತ ಇರೆಕನಲೆ ಪಂಡೆ ಒಂಜಿ ಪುಂಡಿ ಯಾವ್ ಮರುವಾಯಿ ಬಸಳೆ ಪಾಡ್ದು ಬಸಳೆ ಪುಂಡಿ ಮನ್ಪುಗ taste. Voter I D ದಾದ ಅದನ್ನ ಚೆಕಿಂಗ್ ಆವೊಂದುಂಡಿಗೆ. ಅಂಚ voter I D ಪೂರ ಪತ್ತೊಂಪೊರೆ ಉಂಡು. ಅಂಚ ಎಂಕ್ಲ voter I D ಪತ್ತೊಂಪೋಯಲ್. ಇನಿಲ ಬರ್ಸ ಬರ್ಸ ಶೀತ, ಬರ್ಸಗೊಂಜಿ ಶೀತ. ನವಿಲುಲು ಆ ಸೈಡ್ ಬುಲಿಪುನ ಕೇಂಡು. ಮಾಮಿ ಬಸಳೆದ ಸೊಪ್ಪು ಕೊಯ್ಯೊಂಬತ್ತೆರ್. ಮಾಮಿ ಪನ್ಪುನು ಮಲ್ಲ ಮಲ್ಲ ಉಂಡುದೆ ನೆಕ್ಕೆ ಬಂದನ್ ಪತ್ತಾದ್ ಮನ್ಪು ಉಂದು ಪಂಡೆ. ತೂಕ ಬೊಕ್ಕ ದಾದ ಆಪುಂಡು ತೂಕ ಪಂಡೆ. ಯಾನ್ ಒನಸ್ ಮನ್ಪು ಅಂದ್. ಮರುವಾಯಿ ಸುಕ್ಕ ಮಂದಿಜಿ, ಡ್ರೈ ಸುಕ್ಕ ಮಂದಿಜಿ, ಒಂಚೂರು ಗಸಿ ಗಸಿ ದೀತೆ. ಬಣ್ಣ ಎಂಕ್ ತೆಲಿ ಉನಿಯರ್ ಎಡ್ಡೆ ಆಪುಜಿ. ಎಂಕ್ ಚೂರು ಇಂಚ ನುಪ್ಪು ಉನೊಡು. ಅವು ಡ್ರೈ ಸುಕ್ಕ ಮಂತೆಡ ತೆಲಿ ಪಾಡ್ದು ಉನೊಡಾಪುಂಡು. ಐಕೋಸ್ಕರ ಒಂಚೂರು ಗಸಿ ಗಸಿ ದೀನಿ. ಮರುವಾಯ್ದ ಕಜಿಪುದ ಲೆಕ್ಕಡೆ ನಮ್ಮ ಗ್ಯಾಸ್ ಆಫ್ ಮನ್ಪುನಗ ಚೂರು ನೀರಿತ್ತೆ ಜಂಪಂಡಿ ಜನ ಗಟ್ಟಿ ಆಪುಂಡು ಉಂದು. ಇತ್ತೆ ತೂಲೆ ಗಟ್ಟಿ ಆತುಂಡು. ಅವಂಚನೆ ನಮ್ಮ ತಾರಾಯಿ ಪಾಡ್ನ ಕಜ್ಪು ಬೊಕ್ಕ ಗಟ್ಟಿ ಆಪುಂಡು ನಮ್ಮ ಚೂರು ತೆಲ್ಪೆ ದೀವೊಡು ಬೊಕ್ಕ ಒಂಜಿ ಅರ್ಧ ಗಂಟೆ ಆನಗ ಚೌಲಿ ಆನಗ ಅಡಿಗೆ ಗಟ್ಟಿ ಆಪುಂಡು. ಇಂಚ ಮಂತುಂಡ ಗಂಜಿ ಉನಿಯೆರೆ ಲಾಯ್ಕ್ ಆಪುಂಡು ಎಂಕ್ ಐಕೋಸ್ಕರ ಯಾನ್ ಇಂಚ ಮಂತಿನಿ. ಎನ್ನ ಮಗಲೆಗ್ ಡ್ರೈ ಸುಕ್ಕ ಮನ್ಪೊಡು ಕೋರಿ ಸುಕ್ಕದಲಕ. ಐಕ್ ಏಪಲ ಅಕ್ಲೆ ಬೋಡ್ತಿಲಕ ಮನ್ಪುನದೆ ಏಪಲ ಒರೊರ ನಮಕ್ ಬೋಡ್ತಿಲಕಲ ಮನ್ಪೊಡು ನಮ್ಮ ಇಷ್ಟ ಉಂಡು ಅವೆನ್ಲ ಒರೊರ ಮನ್ಪೊಡು ಆಪುಂಡು. ಅಂಚನೆ ಪರ್ಂದ್ ಕುಕ್ಕಿತ್ತುಂಡು ಕೊರಂಟ್ ಯಾನ್ ದೆತೊಂಡೆ. ಮಧ್ಯಾಹ್ನ ಒನಸಾದ್ ತರಬೇನೆದ ಮಾತ್ರೆ ಪರ್ದ್ ಜೈದೀನಿ ಶೀತಾಗ್. ಮಾಮಿಡ ಪಂತೆ 3 ಗಂಟೆ ಲಕ್ಕುವೆ ಬೊಕ್ಕ ಮನ್ಪುಗ ಮರುವಾಯಿ ಪುಂಡಿದ ಮನ್ಪುವೆ ಪಂತೆ. ಐಕ್ ಆವು ಪಂತೆ ತಾರೆ ಪೆರೆ ದೀಪೆ ಪಂತೆರ್ ಅರೆಪುಗು ಆವು ಪಂತೆ. ಮಾತ್ರೆ ಪರ್ದ್ ಲೇಟ್ ನಿದ್ರೆ ಕಣ್ಣಿಗೆ ಬೂರ್ದಿನ ರಡ್ಡರೆಡ್ದು ಬೊಕ್ಕ 3 ಗಂಟೆ ಲಕ್ಕೊಡೊಂದು ನಿದ್ರೆ ಗಟ್ಟಿ ಟ್ಯಾಬ್ಲೆಟ್ಲ ಬರ್ದಿತ್ತೆ ಅಂಚಾದ ಇತ್ತೆ ಮೂಜರೆ ಕರಿಂಡು ಇತ್ತೆ ಏತಾಪುಣ ಆತ್ ಮನ್ಪುವೆರ್ ಅಪ್ಪ. ಬೊಕ್ಕ ವರ್ಷ ಸ್ಕೂಲ್ ಬತ್ತಾಕ ಮನ್ಪುವೆ ಇತ್ತೆ ದಾಲ ತಿನಯೆ ಬೆಚ್ಚ ಬೆಚ್ಚ ತಿನ್ಪುಜಾಯೆ. ಬ್ರೆಡ್ ಮೀನು ತಿನ್ನುವೆ ಬ್ರೆಡ್ ಉಂಡು ಒಂಜಿ ಬನ್ ಉಂಡು ಬೊಕ್ಕ ತಿನರೆ ಆಪುಂಡು 6 ಗಂಟೆ ಆನಗ ಚೌಲಿ ಆಯಿ ಬೊಕ್ಕ ಇತ್ತೆ ಬಡವು ಆಪುಂಡು ಮರಿಯಲಡ್ ಒಂತೆ ಬಡವು ಜಾಸ್ತಿ ಬೊಕ್ಕ ಅವು ಟೇಸ್ಟ್ ಆಪುಂಡು ಒಯ್ತುಂಡು ಬೊಕ್ಕ ಪೂರ ಬೆಚ್ಚ ಬೆಚ್ಚ ತಿನರೆ ಎಡ್ಡೆ ಆಪುಜಿ ಒಂಚೂರು ಒಯ್ತುಂಡು ಅಪ್ಪಗನೆ ಎಡ್ಡೆ ಆಪಿನಿ. ಇನಿ ಕತ್ತಲೆ ಮಂತ್ ತಿಂಡ ಎಲ್ಲ ಕಾಂಡೆಗ್ ಶೋಕ್ ಆಪುಂಡು ಆಂಡ ಎಲ್ಲ ಎಂಕ್ ಗುರುವಾರ ನಾನ್ ವೆಜ್ ತಿನ್ಪುಜತೆ ಐಕೆ ಯಾನ್ ಇತ್ತೆ ಕತ್ತಲೆಗೆ ಮಂತಿನಿ ಇತ್ತೆ ತಿನ್ನೆ ಯಾರಂದೆ. ಅತ್ತ ರಪ್ಪ ರಪ್ಪ ಮನ್ಪೆ ದುಂಬೆ ಲೇಟ್ ಆತುಂಡು ರಪ್ಪ ಇತ್ತಂಜಿ ಬಸಳೆ ಮರುವಾಯಿ ಪುಂಡಿ ಮನ್ಪುಗ. ಇತ್ತೆ ಮರುವಾಯಿ ಪುಂಡಿ ಮನ್ಪರೆ ಮಸಾಲಾಗ್ ಒಂಜಿ 5 ಮುಂಚಿ ದೆತ್ತೊಂದೆ ಖಾರ ಬೊಡ್ಚಿ ಜಾಸ್ತಿ ನಮಕ್ ಒಂಜಿ 2 ಸಲ ಬೆಳ್ಳುಳ್ಳಿ ಅಂಚನೆ ಕೊತ್ತಂಬರಿ ಅಂಚನೆ ಚೂರು ಜೀರಿಗೆ ಅಂಚನೆ 4 ಎಡ್ಡೆ ಮುಂಚಿ ಬೇವ್ರೆ ಫಸ್ಟ್ ಗಾರಿ ಕಡೆಕ ಬೊಳ್ಳಂತರಿನೇ ಒಂಜಿ ಒಂಜಿ ಮಲ್ಲ ಲೋಟೆ ಒಂಜಿ ಲೋಟ ಅರಿ ಪಾಡ್ದಿತ್ತೆ ಬೊಳ್ಳಂತರಿ ಈ ಕಡೆ ಕಾಂಡೆ ಪಾಡ್ದೀನಿ. ಉಪ್ಪು ಪಾಡ್ದು ಒಂತೆ ನೀರು ಪಾಡ್ದು ಕಡೆಪೆ ತೂಕದ ಗಟ್ಟಿ ಕಡೆಯರ ಅಂಡ ಆವೊಲಿ ಇಂದೆನೆಂದು ಇರಕ್ಕೆ ಪತ್ತಾವಲ್ಲಿ ಇಜ್ಜಿಂಡ ಕೂಡ ಬಂದ ಮಾಜಾವಡು ಲೇಟ್ ಆಂಡ ಒಂದಿನಿತ್ತೆ ಬಂದ ಮಾಜಾವಡೆ ಆಪುಂಡು. ಒಂದು ಮಸಾಲ ಕಡೆಯರೆ ತಾರಾಯಿ ಚೂರು ಪುಳಿದೆತ್ತೊಂದೆ ಅರ್ಧ ನೀರುಳ್ಳಿ ಮತ್ತೆ ಒಂದು ಕಡೆತಿನ ತೆಲ್ಪ ಆತನ ಚೂರು ಬಂದ ಮಜಾಗ ನೆಕ್ಕು ಚೂರು ಎಣ್ಣೆ ಪಾಡ್ದು ಈ ಕಡೆ ತೆಲ್ಪೆತ್ತಂಡು ನಮ್ಮ ಫ್ರೈ ಮಂತ್ ಮಂತದ್ದು ಬಂದ ಮಾಜವನ್ನು ಪನ್ಪಿನಕ್ಕೆ ಇಂಚ ಮಾಜಾದ ಮಾತ ಇದು ಗಟ್ಟಿ ಆಪುಂಡು ನೆನಿತೆ ನಮ್ಮ ಉಂಡೆ ಕಟ್ಟೋಲಿ ಚೂರು ಚೌಲಿ ಆವಡ್ ಉಂಡೆ ಕಟ್ಟೋಲಿ ಒರ ಐರಕ್ಕೆ ಪತ್ತವನೊಂದು ಎಣ್ಣೆ ಅವು ರಾಮಾಯಣ ಆಪುಂಡು ನೆನ್ ಕಟ್ ಮಂತದೆ ಅರೆಪು ಪಾಡ್ಬೇಕು ಪುಲ್ಪ ಆಪುಂಡು ರಸ ಮರುವೈಲ ಅವುಲ ಅಂಚನೆ ಪಾಡ್ಗ ಅರೆಪುಗು ಕಟ್ ಮನ್ಪೆತ್ತೆ. ನೆನೆತ್ತೆ ತೊಂದ್ರುಡು ಸಿಕ್ಕೆ ಬರ್ಪಾವಣು ಇಂಚನೆ ಪಾಡ್ ನಾವು ಬಂದ ಕಲಡಿಲ ಕಾಪುಂಡು ಅದಕ್ಕೋಸ್ಕರ ಒಂಚೂರು ಸಿಕ್ಕೆ ಬರ್ಪಾಗ. ಇತ್ತೆ ಒಗ್ಗರಣೆ ದಿಯೆ ದಾಸೆಮಿ ಪಾಡ್ಗ. ಒಗ್ಗರಣೆ ಫ್ರೈ ಆನ ಬಸಳೆ ಸೊಪ್ಪು ಪಾಡ್ಗ ಒಂಜಿ ಸಿಕ್ಕೆಟ್ ಬೇಯ್ಪುಂಡು ಬೊಕ್ಕ ರೆಪ್ಪಾಡ್ ನಾಂಡ್ ಪುಂಡಿ ನಾವು ಸಿಕ್ಕೆಕ್ ಬೇಯ್ಪದು ಕೊರಿಯರ್ ಮಾಮಿ ಮೂಲೆಂಗ್ ಲೇಟ್ ಲೇಟ್ ಆದಿತ್ತು ನಂಚೆ ಯಾನ್ ಮೂಲು ಪೂರ ರೆಡಿ ಮಂತಾಗ ತೂಪೊತ್ತಾದ ತೊಂದುರ್ದು ದಿದಿತ್ತೇರು ಪುಂಡಿ ರೆಡಿ ಆಂಡ್. ಬಸಳೆ ಬೇಯ್ತುಂಡು ಇತ್ತೆ ಅರೆಪ್ಪಾಡ್ಗ ಒಂದು ದಪ್ಪ ಉಂಡು ನೆಕ್ ಒಂಜಿ ಲೋಟದ ನೀರು ಮೈಪುಗ. ಉಪ್ಪು ಪಾರ್ದು ಕೊದ್ದಿರ ದೀಕ ಎಂಕೆ ಕಡೆನ ಮಂಜಲ್ದ ಪೊಡಿ ಪಾಡಿಯರ ನೆನಪಿಜ್ಜ ನನ್ನ ಚಿತ್ತೆ ಪಾಡ್ಲಿ. ಅರೆಪು ಕೊದ್ದಿಯರ ಶುರು ಆನಗ ಮರುವಾಯಿ ಪಾಡ್ಗ. ಮರುವಾಯಿ ಆಲ್ರೆಡಿ ಬೇಯ್ತದೆ ಉಂಡತೆ ನಮ್ಮ ಬೇಯ್ಪಾದಿ ಇಜ್ಜಾಂಡಲ್ಲ ಈ ಟೈಮಿಗೆ ಪಾಡೋಡು ಅರೆಪು ಕೊದ್ದಿನ ಟೈಮಿಗೆ ಪಾಡೋಡು ಮರುವಾಯಿನ. ಈ ಟೈಮಿಗೆ ಇತ್ತೆ ಅರೆಪು ಪುಂಡಿಲ ಪಾಡ್ಗ. ಉಂದು ಮರುವೈ ಫಸ್ಟಿಗೆ ಬೇಯ್ದಿನ ಹತ್ರ ರಪ್ಪ ಆಪುಂಡು ಕಜಿಪು ಕಜಿಪತ್ತು ಸಾರಿ ಅಡ್ಯ ಪುಂಡಿ ಇಲ್ಲ ಮರುವೆಲ್ಲ ಪಾಡ್ದೊಂಜಿ ಎಡ್ಡೆ ಮಿಕ್ಸ್ ಕೊರಂಡ ಬಸಾಳೆ ಮರುವೈ ಪುಂಡಿ ರೆಡಿ ಆಪುಂಡು. ಹೊರ ಕೊದ್ದಿನ ಯಾವುಂಡು ಪುಂಡಿ ಪಾಡಿಬೊಕಲ ಆಯ್ಕಡು ಕೊದ್ದಿನ ಟೇಸ್ಟ್ ಟೇಸ್ಟ್ ಆಯಿನಂಚಿನ ಮರುವೈ ಪುಂಡಿ ರೆಡಿ ಆಂಡ್. ನಮ್ಮ ಒವ್ವೆ ಸ್ಪೆಷಲ್ ದಾಲ ಮಂತಡ ತಟ್ಟಿಗೆ ದಿಯರೆಂಡು ಅಂಚ ಒಂದು ತಟ್ಟಿಗೆ ದಿಕ್ಕ ಫಸ್ಟ್ ಒಂದು ಇತ್ತೆ ತೆಲುಪು ತೋಜುನಿಗ್ಲೆ ಒಂಜಿ ಅರ್ಧ ಗಂಟೆ ನಂಗೆ ಅವು ಸೆಟ್ಟಲ್ ಆಪುಂಡು ಗಟ್ಟಿ ಆಪುಂಡು ಮಸಾಲ ತಟ್ಟಿಗೆ. ಚೋರುಡು ಬರ್ಸ ಬರೊಂದುಂಡು ಮಲ್ಲ ಕತ್ತಲೆ ಪಾಡ್ದುಂಡು. ಕುಡೊಂಜಿ ಒಂಜಿ ಬತ್ತ್ ಪೋಂಡಿತ್ತು ಕುಡೊಂಜಿ ಬರ್ಪುಂಡು. ಮೂಲು ಮರುವೈ ಪುಂಡಿಲ ಚೌಲಿ ಆತನ ವರ್ಷಕ್ಕೆ ಪಾಡ್ದು ಕೊರ್ದು ಲೆತ್ತೊಂದುಲ್ಲೆ ಬಲ ಅಂದ್ ವರ್ಷೋ ನಾ ಹೆಂಚಾತನ್ ಪನ್ ಅಲ್ಲ ಸ್ಪೂನ್ ಪೂರ ತಿನ್ನರೆ ಬಲ್ಲೆ ಅವನ್ ಪೂರ ಕೈಟ್ ತಿನ್ನೋಡು ಮಸಾಲ ಮಿಕ್ಸ್ ಮಂತದ್ದು ಕೈಟ್ ತಿನ್ನೋಡು. ಮರುವೈದ ಮಾಸ ಬೊಕ್ಕ ಬಸಳೆದ ಸೊಪ್ಪು ಒಟ್ಟುಗು ದೀದು ತಿಂದು ಪನ್ ಸ್ಪೂನ್ ತಿಂದವು ಸರಿ ಆಪುಂಡ. ಎಂಚಾತಂದು ಯಾನ್ಲ ಒಂಜಿ ಒಂಜಿ ತಿಂತು ಅಲ್ಪ ತಟ್ಟಿರ್ದಿತ್ತಿ ಎತ್ತನತಾ ತಿಂತು ಎಂಕ್ಲು ಇಷ್ಟ ಫುಲ್ ಪಾತನ್ ಮಲ್ಪಂದೆ ಸಮಯ ಆಂಡತ ಮಸ್ತ್ ಸಮಯ ಆಂಡ್ ಮರುವೈ ಪುಂಡಿ ಮನ್ಪಂದೆ ಟೇಸ್ಟ್ ಇಂಚಲೊಂಜಿ ರಪ್ಪ ಮಂತೆ ಮರುವೈ ಪುಂಡಿ ಬಸಳೆ ಪಾಡ್ದು ಮಾಮಿ ಒಂಜಿ ಪುಂಡಿನ ರಪ್ಪ ಬೇಪದ್ ಕೊರಿಯರು ಬೊಕ ಯಕ್ಷಿತ ಬತ್ತಾಲ್ ಲಿಶುನ್ಲೆ ತಂಪನಗ ಆಲ ರಪ್ಪ ಪುಂಡಿ ಮಂತ್ ಕೊರಿಯಾಲ್ ಅಂಚ ಆಂಡ್ ರಪ್ಪ ರಪ್ಪ ಆಂಡ್ ಒಂತೆನೆ ಅರಿ ಪಾಡ್ದೀನಿ ಚೂರೆ ಇತ್ತೆಗ್ ಬಯ್ಯಕ್ ದಕ್ಕನೆ ಎಲ್ಲೆಗ್ ಬುಡ್ಚಿ ಬೊಕ ಅಕ್ಲ್ ಕಾಣೆ ತಿನ್ಪುಜೆರ್ ಅವು ಪೂರ ಪೊಕ್ಕಡೆ ವೇಸ್ಟ್ ಮನ್ಪುಂದಾಯ ಪಂದ್. ಓಕೆ ಫ್ರೆಂಡ್ಸ್, ಹಿನ್ನತಿ ವ್ಲಾಗ್ ಇಡೆಗೆ ಎಂಡ್ ಮನ್ಪುವ. ಹಿನ್ನತಿ ವ್ಲಾಗ್ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ.